पश्येम शरदः शतं जीवेम शरदः शतं शृणुयाम शरदः शतं प्रब्रवाम शरदः शतं विनाः स्याम शरदः शतं भूयश्च शरदः शतात् शरदः शतं भूयश्च शरदः शतात्। ॐ गुरुभ्यो नमः। खण्डमण्डलाकारं येन व्याप्तचराचरं तद्वदं दर्शितं येन तस्मै श्रीगुरवे कायनाथपरमात्मने कृताग्रायित्मि कायनाथाय यः प्राणतो निविशतो महित्वैकयित्रा यः प्राणतो निविशतो महित्वैकयित्राजा जगतो भूयैश्वरस्मै देवाय शाविति। वेदकं सर्वं यद्भूतं यच्चपव्यं उदाम्रदत्तशेषान यदन्नेनातिरोहति एतावानस्य महिमादोषः। योनिर्घृते शित्रो घृतमस्य दामा अनुस्वमादय स्वाहा प्रथमपक्षिं हव्यं घृतस्नानं समर्पयामि। मधुवातर्तायति मधुक्षरविन्दवमाद्भिर्गावो भवन्तु सन्तोषुगदी मधुनक्तमधु
ಶುರುಕಾದು ಸಾಯಿನ ಸನ್ನಿಧಿಗೆ ಅಡ್ಡ ಬೂರೊಂದುಲ್ಲೆ ಇನಿ ಅಂಬಿಕಾ ರೋಡ್ದ ಅಲ್ಪ ಒಂಜಿ ಬಾರಿ ಪೊರ್ಲುದ ಸಾಯಿ ಮಂದಿರ ಆತಂಡು ನಮಕ್ ಬಾರಿ ಖುಷಿಯ ಒಂದೊಂದು ದಯಪಂಡ ಆ ಮೂರ್ತಿನಿ ತೂನಗನೆ ನಂಗೆ ಬಂಜಿ ಜಿಂಜಿದು ಬರ್ಪುಂಡು ನಿಜವಾದ ಯಾನು ಪನ್ಪೆ ಯಾನೊಂಜಿ ಸಾಯಿ ನಮ್ಮಲ್ಲ ಭಕ್ತೇದಿ ಓಲು ಪೋಂಡಲ್ಲ ಸಾಯಿನ ಯಾನು ನೆನಪು ದಯಪಂಡ ಯಾನು ಇನಿ ವಾಕ್ಷೇತ್ರ ಪೋಂಡಲ್ಲ ಸಾಯಿನ ಒಂಜಿ ಮರಪು ನಂಚಿನ ಸಿದ್ಧಿಜ್ಜೆ ಆಂಡ ಇನಿ ಈ ಕ್ಷೇತ್ರಕ್ಕೆ ನಾನು ನಿಜವಾದ್ಲ ಸಾಯಿ ಏನನ್ನು ಒಯ್ತದ ಕನತಿರಂದೆ ಕಾಪುಂಡು ದಯಪಂಡ ಆ ಮೂರ್ತಿದ ಕಲೆ ಅಂಚೆ ಉಂಡು
ಈ ಕ್ಷೇತ್ರದ ಮಲ್ತಿನಂಚಿನ ಈ ಒಂಜಿ ದೇವಸ್ಥಾನದ ನಮ್ಮ ಭಟ್ರು ಬಾರಿ ಪೊಲದೊಂಜಿ ಕಾರ್ಯಕ್ರಮ ಮಂತರು ಇಂಚನೆ ನಮ್ಮ ಸಾಯಿ ಇಡೀ ಊರುನು ಎಡ್ಡೆ ಮಲ್ಪಡು ಮಾತೆರೆಗ್ಲ ಎಡ್ಡೆ ಬುದ್ಧಿ ಕೊರ್ದು ಊರುನು ಎಡ್ಡೆ ಮಂತದ್ದು ಪ್ರತಿಯೊರಿನ ಕಷ್ಟಲ್ನ ದೂರ ಮಲ್ಪಡು ಪಂದು ಆ ಸಾಯಿಡಕ್ಕೆ ಏನೊಂದು ಆ ಸಾಯಿ ನನಾತ್ ನಮಕ್ ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಕೊರಡು ನಮ್ಮ ಉಳ್ಳಾಲ ಕ್ಷೇತ್ರನೇ ಒಂಜಿ ಬೆಳಗುನಂಚಿನ ಒಂಜಿ ಕ್ಷೇತ್ರ ಅದು ಈ ಸಾಯಿ ಮಂದಿರ ಬರಡು ಪನ್ಪಿನ ಪಾತ್ರನು ಪನ್ನೊಂದು ಎನ್ನ ರಡ್ಡು ಪಾತೆರೆಗೂ ಚುಕ್ಕೆ ದೀಪೆ ಮಾತೆರೆಗ್ಲ ನಮಸ್ಕಾರ. ಇನಿತ ದಿನ ಒಂಜಿ ಎನ್ನ ಜೀವನಡು ಮಸ್ತ್ ಖುಷಿತ ದಿನ ಅಂದು ಪನಿಯರೆಯನ್ ಇಚ್ಛೆ ಪಡೆಯೊಂದುಲ್ಲೆ ದಾಯಪನಗ ಎಂಕ್ಲ ಊರುಡು ಭಾರಿ ಶೋಕದ ಸಾಯಿಬಾಬಾ ಸಾನ್ನಿಧ್ಯ ನಿರ್ಮಾಣ ಆತನಿನಿ ಅಂಚಾದುಪ್ಪುನಗ ಎಂಕ್ಲಿ ಸಮಿತಿಡು ಉಪ್ಪುನನೆ ಒಂಜಿ ಮಲ್ಲ ಪುಣ್ಯ ಪಂದ್ಯಾನಿ ಸಂದರ್ಭಡ್ ಪನ್ನೊಂದುಲ್ಲೆ ಅಂಚಾದುಪ್ಪುನಗಿ ಊರುಡಿತ್ತಿನಕ್ಲು ಅಕ್ಲಿಗೆ ಮಾತೆರೆಗ್ಲ ಸುಖ ಶಾಂತಿ ನೆಮ್ಮದಿ ಈ ಸಾಯಿಬಾಬಾ ಕೊರಡು ಪಂದು ದೇವಡೆಯನ್ ಕಳಕಳಿಯಾದ ನಟ್ಟೊಂದುಲ್ಲೆ ಎನ್ನರಡ್ಡು ಪಾತೆರಗ್ ಚುಕ್ಕೆದಿ ಒಂದುಲ್ಲೆ. ಓಂ ಸಾಯಿಯೇ ನಮಃ. ವಿಶ್ವಾಸ ಬಂಡ ಈ ಸಾಯಿ ಮಂದಿರ ಪಿಲ್ಲರಾಯಿನ ಭಾರಿ ಅದ ಖುಷಿ ದಯಬಂಡ ಸಾಯಿ ಮಂದಿರ ಆಪಣನೆ ದುಂಬೆ ಮೂಲು ಮಸ್ತ್ ಕಾರ್ಣಿಕ ನಡತ ದಯಬಂಡ ಒಂಜಿ ಸಾಯಿ ಮಂದಿರ ಆ ಬೆಂಗಳೂರುದಾರ ಒಂಜಿ ಕೊರ್ದು ಅಲ್ಲ ಇಡೆ ಕಣಪನಗನೆ ಮೂಲೊಂಜಿ ದಾಲ ಎಸ್ತೈಜ್ ಜಂಡ ಅವು ಒಂಜಿ 10 ನಿಮಿಷದಲ್ಲ ಈ ಮಂದಿರದಲ್ಲ ಬೈದಿನಿ ಅಂಚಪುನ ಈ ಸಾಯಿ ಮಂದಿರ ಊರಿಗೆ ಎಡ್ಡಾವಡು ನನಲಾತು ಈ ಇಂಚಿನ ದೇವಸ್ಥಾನ ಎಡ್ಡೆ ಮನ್ಪಡು ಬಂದು ಬಕ್ಕ ಈ ಭಟ್ರು ನಮ್ಮ ಮಂತನ ಭಟ್ರು ಭಾರಿ ವಿಶೇಷ ಬಂಡ 40 ವರ್ಷದ ಆರಾಧನೆ ಮಂತನ ಈ ಎಲ್ಲೇ ಮೂರ್ತಿನ ಆರಾಮ ಮಂತನ ಐತ ಸಾನ್ನಿಧ್ಯ ಈ ಮಲ್ಲ ಸಾಯಿಬಾಬಾ ಮಂದಿರ ಕೊರ್ದು ಆ ಸಾನ್ನಿಧ್ಯ ಮಲ್ಲ ಅಭಿವೃದ್ಧಿ ಮಂತೇರು ಅಂಚ ಪೂರ ಎಲ್ಲ ಈ ಸಾನ್ನಿಧ್ಯನೇ ಅಭಿವೃದ್ಧಿ ಆವಡು ಪಂಡದು ಏನೋ ಒಂಜಿ ರಡ್ಡು ಪಾತ್ರ ಸಾಯಿಬಾಬಾನ ಒಂಜಿ ಪ್ರತಿಷ್ಠಾಯನ ನೆಟ್ಟಿ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಯಾನ್ ಸಮಿತಿದ ಪರವಾದ ಸಾಯಿಬಾಬಾಗೆ ಯಾನ್ ಅಡ್ಡ ಬರೋಂದುಲ್ಲೆ ಈ ಇನಿದ ದಿನ ಈ ಒಂಜಿ ಪ್ರತಿಷ್ಠೆ ಆವಡಾಂಡ ಆರು ಮುಲ್ತ ಮೇಯ್ನು ಭಟ್ರು ಅರೆಗ್ ಮಸ್ತ್ ಯಾನ್ ಧನ್ಯವಾದನ ಕೊರೊಂದುಲ್ಲೆ ದಾಯಪನಗ ಎಂಕ್ಲ ಊರುಡು ಸಾಯಿಬಾಬಾನ ಒಂಜಿ ಇದು ಇಜ್ಜಿ ಮಂದಿರ ಇಜ್ಜಿ ಅಂಚಾದುಪ್ಪುನಗ ಮೂಲು ಎಂಕ್ಲೆಗ್ ಒಂಜಿ ಪಿಲಾರ್ ಒಂಜಿ ಊರುಡು ಒಂಜಿ ಸಾಯಿಬಾಬಾನ ಒಂಜಿ ಪ್ರತಿಷ್ಠಾಯನೆಟ್ ಎಂಕ್ಲೆಗ್ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್ಲೆಗ್ ಎಂಚಿನ ಒಂಜಿ ಕಷ್ಟ ಇತ್ತನಲ್ಲ ಅರ್ನ ಸನ್ನಿಧಿಗೆ ಬರ್ತದೆ ಎಂಕ್ಲೆಗ್ ಒಂಜಿ ಪ್ರೇಯರ್ ಮಲ್ಪುರ ಒಂಜಿ ಅವಕಾಶನೂ ಆರು ಭಟ್ರು ಮಲ್ತು ಕೊಡ್ತೇರು ಅಂಚಾದುಪ್ಪುನಗ ಎಂಕ್ಲೆಗ್ ಈ ಮಂದಿರ ಆಯ್ನೆಗೆ ಎಂಕ್ಲು ಧನ್ಯವಾದ ಕೊರೊಂದುಲ್ಲ ಅಂಚನೆ ಎಂಕ್ಲೆ ಮಾತೆರೆಗ್ಲ ಒಂಜಿ ಆರ್ನ ಸಾಯಿಬಾಬಾನ ನೆಟ್ ಎಂಕ್ಲೆಗ್ ಪ್ರತಿ ಒಂಜಿಲ ಆರ್ನ ಆಶೀರ್ವಾದ ಎಂಕ್ಲೆನ ಕಷ್ಟಗಾರು ಆಶೀರ್ವಾದ ಮಲ್ಪೊಡು ಯಾನು ಕೇನೊಂದುಲ್ಲ ಈ ಮೂಲಕ ಧನ್ಯವಾದ. Wow.
गणपताय
शन्नाभ्यः शन्नो सत्यस्य पतयो भवन्तु शन्नो अर्वन्तु समसन्त गावः शन्नो अर्वसुवस्ताः शन्नो भवन्तु पितरो हवेषु संकल्प प्रकार संकल्प मंदिर प्रकार गृह निर्माण देव पश्चिम संकल्प प्रकार गृह निर्माण मंदिर साई देव प्रतिष्ठा मंदिर आलय निर्माण मंदिर आलय आ देवर प्रतिष्ठा मंदिर आ देवर सामात कल्पोक्त सोड़ದ ಪುತ್ರವನ್ನು ಪೂಜೆ ಮಾಡ್ತಾರೆ ದೇವರಿಗೆ ಆ ಬಿಂಬಿಸುವಂತ ಒಂದು ಪುಣ್ಯ ಮಾತು ಭಕ್ತ ಭಕ್ತರಿಗಳ ಅಗಲ ಇಷ್ಟಾರ್ಥ ಮಾತು ಭಕ್ತರು ಅಗಲವಾದ ಸರ್ವಕಷ್ಟನ ಪರಿಹಾರ ಮಂತ್ರಗಳು ಮೀತು ಉತ್ತರೋದ ಅಭಿವೃದ್ಧಿ ಮಂತ್ರಗಳು ಆ ಗುರುದೇವನ ಸಾಯಿ ಗುರುದೇವನ ಅನುಗ್ರಹ ಸಂಪೂರ್ಣವಾಗಿದ್ದು ಮಾದ ಭಗವತ್ ಭಕ್ತಿ ಭಕ್ತಿ ಸಾನ್ನಿಧ್ಯ ಪ್ರಾರ್ಥನೆ ಮಂದಿರ ಆ ಪ್ರಾರ್ಥನೆ ಭಗವಂತ ಈಡೇರಿಸಿಕೊಂಡು ಆ ಬಿಂಬಕ್ಕೆ ಷೋಡಶಗಳ ಗೌರವವಾದ ಗುರುದೇವ ಸಾಯಿನಾಥನ ಭಗವಾನ್ ಭಗವತ್ ಭಕ್ತಿಯನ್ನು ಇಷ್ಟಾರ್ಥ ಮಾತು ಮಂತ್ರಗಳು ಅಂಜನಿ ದಾನ ಭಕ್ತಿಗೆ ಆ ನಡೆಯುವಂತ ಪ್ರಾರ್ಥನೆ ಮಂತ್ರ ಅಕ್ರಮ ಪರಿಹಾರ ಮಂತ್ರಗಳು नाना भगवद्गीता सानिध्य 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 ಮಾತರೆ ಸಂಬಂಧ ಶತ್ರುನಂತೆ ಮಿತ್ರತ್ವದ ಬುದ್ಧಿ ಮಾತು ಹೊಡೆದು ಅಕಲ ಬರ ಮಿತ್ರಭಾವದ ಮಾತು ಬರಲೇಕ ಭಗವಂತ ಅನುಗ್ರಹ ಮಕ್ಕಳು ಅಕಲ ಶತ್ರುಭಾವ ನಿವಾರಣೆ ಮಾಡಿ ಅಕಲ ಮಿತ್ರ ಬುದ್ಧಿ ಮಾತು ಹೊರಡಿ ಬಂದು ಆ ಸಾಯಿನಾಥ ಗುರುದೇವ ಪ್ರಾರ್ಥನೆ ಮಾಡ್ರ ಭಗವಂತ ಮಾತ್ರ ಮಿತ್ರತ್ವ ಹೊರಡಿ ನಮ್ಮ ಜಗತ್ತಿಗೆ ಮಾತ್ರ ಮಿತ್ರಭಾವ ಅಂತ ಮಾತ್ರ ಮಿತ್ರ ಸ್ವಭಾವ ಅಂತೇಳಿ ಮಿತ್ರ ಸ್ವಭಾವದಿಂದ ಮಾತು ಜಗತ್ತಿನ ಅಂಜಾಲ ಹೋಯ ಸಾಧ್ಯ ನಮ್ಮ ಶತ್ರುತ್ವ ಅಂತ ಅಂಜಾಲ ಹೋಯ ಸಾಧ್ಯತೆ ಅಂಜಾಲ ಮಿತ್ರಭಾವ ಮಾತ ಶತ್ರುನಂತೆ ಮಿತ್ರಭಾವ ಮಿತ್ರತ್ವ ಬುದ್ಧಿ ಮಾತು ಭಗವಂತ ಹೊರಡಿ ಪಡೆದ ಭಗವಂತರ ಪ್ರಾರ್ಥನೆ ಆ ಭಗವಂತ ಮಾತ್ರ ಮಿತ್ರ ಸ್ವಭಾವ ಮಾದರಿಗಳ ಕ್ಷೇತ್ರಾಭಿವಾದ ಭಕ್ತರು ಕ್ಷೇತ್ರ ಪ್ರಾರ್ಥನೆ ಭಕ್ತರು ಅದನ್ನ ಕಷ್ಟದ ಪರಿಹಾರಾಧನೆಗೆ ಅದನ್ನ ನೆನಪಿನ ಕಷ್ಟ ಪರಿಹಾರಾಧನೆಗೆ ಗುರುದೇವರನ್ನು ಪಾಲ್ಗೊಂಡು ಶತ್ರುಗಳಲ್ಲಿ ಬುದ್ಧಿನ ಹೊರಡಿ ಆ ಮಿತ್ರ ಮಿತ್ರತ್ವ ಭಾವನೆ ಹೊರಡಿ ಅಂತೇಳಿ ಮಾತ್ರ ಒಮ್ಮತ್ತು ಒಂದೊಂದಕ್ಕೆ ಆ ಭಗವಂತ ಅನುಗ್ರಹ ಮತ್ತು ಹೊರಡು ಅಂತೇಳಿ ಓಡಾಡಿದ ಮಂತ್ರನಲ್ಲಿ ಸೇವೆ ಮಾತದ ಅವಲಂಬನ ಬಿಟ್ಟಲ್ಲ ಆ ಗುರುದೇವರಿಗೆ ಗೊತ್ತಾಗಿ ಮಾತನ್ನು ಸ್ವೀಕಾರ ಮತ್ತು ನಮ್ಮ ಮನುಷ್ಯರಾಗಿ ನಮ್ಮ ಭಕ್ತನ ಅವಲಂಬನ ದೋಷಿತನ ಭಗವಂತ ಸ್ವೀಕಾರ ಮತ್ತೊಂದು ಮಾತದ ನಿರ್ದೋಷ ಪರಿಹಾರ ಮತ್ತು ಭಗವಂತರಿಗೆ ಮಾತ್ರ ಇಷ್ಟಾರ್ಥವನ್ನು ಕೊಡಲು ಸರ್ವರಿಗಳ ಸರ್ವಂಗಲ ಪ್ರಾರ್ಥನೆ ಈ ಪ್ರಸನ್ನಕ್ಕಾದರೆ ಈ ದೇಶವು ಈ ರಾಜ್ಯವು ಶ್ರಮದೊರಿಸುವುದರಿಂದ ಗುರುದೇವರ ಪರಿಹಾರ ಕೊಟ್ಟು ಲೋಕನ ಶುದ್ಧೀಕ್ಷರಾದ ಕೊಟ್ಟು ಕಾಲದ ಮಾತು ಕೊಡಾಗ ದವಸದ ಜ್ಞಾನ ಕುಲಸರ ಮಾತು ಕೊಟ್ಟು ಪಶು ದರ್ಶನ ಚತುಷ್ಪಾದ ನಿಪಾದ ಪ್ರಾಣಿ ನಿರ್ಮಾಣ ರಕ್ಷಣೆ ಕಾಪಾಡು ಕುಲಸರ ಹೇರಳವಾದ ಕೊಟ್ಟು ಮಾತೆಗಳ ಜನ್ಮ ಅರ್ಥ ಕಾಮಾಮೋಕ್ಷಗಳ ಪುರುಷಾರ್ಥ ಅನುಕೂಲವನ್ನು ಕೊಟ್ಟು ಮಾತೆಗಳ ವಿದ್ಯಾರ್ಥಿಗಳ ಉನ್ನತವಾದ ಸ್ನಾನಮಾನ ಅಂತೇಳಿ ಯೋಗಗಳನ್ನ ವಿದ್ಯಾರ್ಥಿಗಳ ಯೋಗ ವಿದ್ಯಾರ್ಥಿ ಮಾತ ಹೊರಡು ಆ ದೇವರ ಸ್ಮರಣ ಮತ್ತು ಅದರ ವಿದ್ಯಾಸಂದರ್ಭ ಪರಿಗರೋಚಿತమైన ಗುರುದೇವರ ಪರಿಹಾರ ಕೊಟ್ಟು ಸರಸ್ವತಿ ಆದರಿಂದ ಆ ದೇವರ ವಿದ್ಯಾಭ್ಯಾಸ ಪಾಲ್ಗೊಂಡು ಮಾದ ಭಗವಂತರ ಶಾಲಿದಾಸನಿ ಶಾಹಿದೇವರ ಸನ್ನಿಧಾನದಲ್ಲಿ ಪ್ರಾರ್ಥನೆ ಅಂತೇಳಿ ಆ ಇಷ್ಟಾರ್ಥ ಮಾತು ಶಾಹಿದೇವರ ಕರುಣಿಸಲ್ಪಡಿ ಸರ್ವ ಕಷ್ಟನ ಪರಿಹಾರ ಮಂತ್ರಗಳು ಈ ಸಾನ್ನಿಧ್ಯ ಪುಣ್ಯ ವಿಧಾನ ಚಂದ್ರನಿಕ ಬೆಳಗಾಲುಗಳನ್ನು ನಡೆದು ಆ ಸಾನ್ನಿಧ್ಯ ಸಾಯಿನಾಥ ದೇವರ ಸ್ಥಿರ ಪ್ರಾರ್ಥನೆ ಅಂತೇಳಿ ಮಾತು ಇಷ್ಟಾರ್ಥ ದೇವರ ಪರಿಹಾರ ಬ್ರಹ್ಮದೇವರ ಸ್ಮರಣೆ ಮಾಡಲು ಅಂತೇಳಿ ಗ್ರಾಮದೇವರು ಇಷ್ಟ ದೇವರು ಕುಲದೇವರ ಮಾತು ಸಿಂಹದೇವರ ಪ್ರಾರ್ಥನೆ ಆ ದೇವರ ಪ್ರತಿಷ್ಠಾಪನೆ ಮಾಡ್ತಾರೆ ಸೋಮವನ್ನು ಕಾಪಾಡಿ ಮಾದರಿಯಿಂದ ಎಡೆಮಂತ್ರ ಪಾದಗೊಡಲು ಆ ಭಗವಂತನ ಮಕ್ಕಳ ಸ್ಥಿರ ಪ್ರಾರ್ಥನೆ ಆಮವತ್ರಾಗೋ ಯಂತ್ರ ವಿಸ್ಪರೋ ದತ್ತಾ ಸಪಹಿತಾ ಸುದ್ದಿಲಾ ದೇವಾಯತಾಸು ನಿಪ್ಪದೇವ ಸನ್ನಮನಾಯೋಚಿತಾರೋ ದಿವೇ ದಿವೇ ಯೇ ದೇವಾನಂ ಭದ್ರ ಸಮತೀರ ಜೂಯತಾಂ ದೇವಾನಾಂ ರಾಜರ್ಗಿನೋ ನಿವರ್ತತಾಂ ದೇವಾನಾಂ ಸಖ್ಯಮವಸೇ ಮಾವಯಂ ದೇವಾನಾಂ ಆಯುರ್ವಜನಂತ ಜೀವಸೇ ತಮೀಶಾನಾಂ ಜಗದಸ್ತತ್ವ ಸತ್ಪರಿಜೀಯಂ ಜನ್ಮವಸೇ ಹೋಮಯೇ ವಯಂ ಪೂಷಾಯತಾ चक्षुर्देवहितं पुरस्ता शुक्रमुच्चरते पश्येमाशरदहस्तं जीवेमाशरदहस्तं शृणुयामाशरदहस्तं प्रभ्रमाशरदहस्तमहीनास्यामशरदहस्तं भूयश्च शरदहस्तात् इन्द्रश्रेष्ठाय कविनाय चित्तचतुर्भरक्तमस्मे पूषामहीनाय चित्तमरान् स्वादमानं वाचः सुजनन्तमहन्ना पुरस्तादिन्द्रवृत्तवसरसमिन्दता ब्रह्मणो सूरितयज्ञै रतेन तत्त्ववर्गो सत्यः सत्त्व यजमानस्य कामः
ध्यानं समर्पयामि आवाहनं समर्पयामि पादयोः पादं समर्पयामि तत्र चामराजराजोपचारं सहस्राधिसहस्रवादुसर्वोमिशतां सर्वं यद्भूतं यच्चव्यं मुदावरेणातिरोधयेतावनश्चमे महतो जायागश्चपूर्षा आदो अस्यादुरुष्यं व्यक्रामदुषं तस्मात् ज्ञानसवर्धसामान्यजन्दां तस्मात् यत्पुरुषं गतिरामकल्पयन् कविकौभावकावुरुपादां चेत् ब्राह्मणासिद्धमासिद्बाहुराजन्यकतः गुरुदरस्य द्वेषवद्व्याक्षुरोजायत चन्द्रमा मनसो जाता चक्षुष्यजातं कादिञ्च प्राणाद्वयनाभ्यासोपचारं